ನಮಸ್ಕಾರ ಮಾತರೆಗಳ ವೆಲ್ಕಮ್ ಬ್ಯಾಕ್ ಟು ದುರ್ಗ ಕೆಪ್ಪದ ಯೂಟ್ಯೂಬ್ ಚಾನಲ್ ಪೂರ ಕ್ಲೈಂಟ್ಸ್ ಎಲ್ಲರೂ ಏನಂತ ಹುಷಾರುಳ್ಳೆ ನಮ್ಮ ತುಳುವೇರಿತ್ತೆ ನಮ್ಮ ಆಟಿ ತಿಂಗೊಳ್ಳುಲ್ಲ ಸೊ ಆಟಿ ತಿಂಗೊಳ್ಳು ಆಟಿದ ಅಮಾವಾಸ್ಯೆ ಪಂಪನ ಒಂಜಿ ವಿಶೇಷವಾಯಿನ ಅಂಚಿನ ಒಂಜಿ ಸ್ಥಾನಮಾನ ಉಂಡು ಅವೇ ಒಂದಕ್ಕೆ ಸೊ ಅಂಚಿನ ಆಟಿ ಅಮಾವಾಸ್ಯದ ಸಮಯ ನಮ್ಮ ಪಾಲೆದ ಕೆತ್ತದ ಕಷಾಯ ಪರ್ದು ಮೆಂತೆ ಗಂಜಿ ತಿಂದದ್ದು ದೇವಸ್ಥಾನ ಪೋಪ ಕಾರಿಂಜೇಶ್ವರಿ ದೇವಸ್ಥಾನಕ್ಕೆ ಮಸ್ತ್ ಜನ ವಿಸಿಟ್ ಮಲ್ಪೇರು ಸೊ ಸಾಧಾರಣ ಒಂಜಿ 2-3 ವರ್ಷದಿಂಚಿ ವಿಸಿಟ್ ಮಲ್ಪಾರ ಇಜ್ಜಿ ದಯಬಂಡ ಕೊರೋನಾದವರ ಮಾತಾ ದಿಕ್ಕಿಡ್ಲ ಪೋರ ಇಜ್ಜಾನು ಜನಸಂದಣಿ ಸೇರ್ರ ಇಜ್ಜಾನು ಸೊ ಆಂಡ ಈ ವರ್ಷ ದೇವರ ದಯಟ್ಟು ಮಾತಾ ಕ್ಲಿಯರ್ ಆತನು ಆರಾಮವಾದ ಸುಸೂತ್ರವಾದ ನಮ್ಮ ವಿಸಿಟ್ ಮಲ್ಪೋಲಿ ಸೊ ಈ ವರ್ಷದ ಆಟಿ ಅಮಾವಾಸ್ಯೆಗೆ ಕಾರಿಂಜೇಶ್ವರ ದೇವಸ್ಥಾನದ ದಾದಪುರ ಸಿದ್ಧತೆ ಆತನು ಬಲೆ ಪೋಯಿ ನಮ್ಮ ಮಾತೆರ್ಲ ಪೋದು ಜಸ್ಟ್ ಕ್ವಿಕ್ ರೌಂಡ್ ಅಪ್ ಮಲ್ಪಗ ಅಂಚೆನೆ ಬರ್ಪಣ 28 ತಾರೀಕಿಗೆ ನಿಖಿಲ್ ಬರ್ರ ಮನ ಪಡ್ಚಿ ಖಂಡಿತವಾದ ಬಲೆ ವಿಸಿಟ್ ಮಲ್ಪಲೆ ಕಾರಿಂಜೇಶ್ವರ ದೇವಸ್ಥಾನದ ಆಟಿ ಅಮಾವಾಸ್ಯೆ ಕಾರ್ಯಕ್ರಮ ವಿಜೃಂಭಣೆದ್ದು ನಡಪವೇರು. ಮಹತೋಬಾರ ಕಾರಿಂಜೇಶ್ವರ ದೇವಸ್ಥಾನದ ಆಟಿ ಅಮಾವಾಸ್ಯೆ ಎಲ್ಲಂಜಿ 28 ತಾರೀಕು ಗುರುವಾರದಾನಿ ನಡಪರೆ ಉಂಡು. ಈ ಆಟಿ ಅಮಾವಾಸ್ಯೆ ಪಂಡ ಆಟಿ ತಿಂಗೊಲೆ ಒಂಜಿ ತುಳುವೆರೆಗೆ ವಿಶೇಷವಾಯಿನೆ ಆಚಾರ ವಿಚಾರ ಪುರ ಒಂಜಿ ಬೇದನೆ ತರತ್ತ ಇಪ್ಪನಂಚಿತ್ನ ಒಂಜಿ ತಿಂಗಳು. ಈ ತಿಂಗಳು ಆಟಿ ಅಮಾವಾಸ್ಯೆ ದಾನಿ ಕೆಲವು ರೀತಿದ ಒಂಜಿ ಸಾಂಸ್ಕೃತಿಕವಾಯಿನ ಒಂಜಿ ವಿಚಾರಗಳು ಉಳ್ಳ ಐಟ್ ಬುಲ್ಪುಲಾಗದೆ ಪಾಲೆದ ಕೆತ್ತದ ಕಷಾಯ ಪರಪನ ಆಡು ಅತಂಡ ಬೇತೆ ಬೇತೆ ವಿಷಯಗಳು ಬೊಕ್ಕ ಐಟ್ ಪ್ರಾಮುಖ್ಯತೆ ವಾಯಿನ ಒಂಜಿ ಅಂಶ ಪಂಡ ಅಮಾವಾಸ್ಯೆ ಮೀಪನ. ಈ ಅಮಾವಾಸ್ಯೆ ಮೀಪನ ಓಲು ಮೀಪಿಂದ ಎಡ್ಡ ವಿಚಾರ ಪಂಡ ಕ್ಷೇತ್ರ ಪ್ರಾಣಿತನ ರೀತಿ ಪಂಡ ಒಂದು ಚತುರ್ಯುಗದ ದೇವಸ್ಥಾನ. ಈ ಚತುರ್ಯುಗೋಡು ರಾಮೆ ಭೀಮ ದೇವರು ಇಂಚ ಪೂರ ಮಾತೆರ್ಲ ಮೀದು ಪೋತುನ ಅಂಚಿತ್ನ ಒಂಜಿ ದೇವಸ್ಥಾನ ನೆಟ್ ಭಾರಿ ಪುಣ್ಯ ಫಲ ಉಂಡು ಪನ್ಪಿನ ಒಂಜಿ ವಿಚಾರ ತಿರಿದು ಬರ್ತೀನಿ. ಅಂಚ ನಮ್ಮನ ದೇವಸ್ಥಾನ ಆಟಿ ಅಮಾವಾಸ್ಯೆಗೆ ಭಾರಿ ಒಂಜಿ ಜಾತ್ರೆ ಸೇರ್ನಂಚಿತ್ನ ಪಂಡ ತುಳುವ ಸಾಂಸ್ಕೃತಿಕೋಡು ಒಂಜಿ ಒಟ್ಟು ಸೇರ್ನಂಚಿತ್ನ ಓವುಲ ಒಂಜಿ ಬೇತೆ ಉಲ ಒಂಜಿ ಪರ್ಬ ಪನ್ಪಿನ ಇಜ್ಜಿ ಅವು ಆಟಿ ಅಮಾವಾಸ್ಯೆ ಎಂದೇ ಪನಲ್ಲಿ. ಆಟಿ ಅಮಾವಾಸ್ಯೆದಾನಿ ನಮ್ಮ ಕಾರಿಂಜ ದೇವರನಲ್ಪ ಮೀದು ಪೋಂಡು ನಿಂತುಂದಾಂಡ ನಮ್ಮನ ಈತ ಏರು ನಮ್ಮ ಈತ ಒಂಜಿ ಆಟಿ ತಿಂಗಳು ನಮ್ಮ ಈತ ಒಂದು ತೀರ್ದು ನಕ್ಲೆ ಕರಿದು ಪೋತು ನಕ್ಲೆ ಬಲಸುವ ಅಂದು ಅಪ್ಪ ಐತ ಪೂರ ಒಂದು ಬಲಸದು ಬರ್ತದೆ ಒಂಜಿ ದೇವರೇ ಕೈ ಮುಗ್ಗಿಂಡ ಅಕ್ಲೆ ಪೂರ ಮೋಕ್ಷ ಪ್ರಾಪ್ತಿ ಆಪುಂಡು ಪನ್ಪಿನ ಒಂಜಿ ವಿಚಾರಲ ಮುಲು ಉಂಡು. ಅಂಚಾದ ಮುಲ್ಪ ಆಟಿದ ಅಮಾವಾಸ್ಯೆ ಭಾರಿ ವಿಶೇಷವಾದ ಆಚರಣೆ ಬರ್ಪುಂಡು. ತುಳುವೇರು ಭಾರಿ ಗಡ್ದಡ್ ಬತ್ತದ ಒಂಜಿ ಮಲ್ಲ ಆಚರಣೆ ಆಪಿನ ಅಂಚಿನ ಒಂಜಿ ಕ್ಷೇತ್ರ ಅಂದು ಎಲ್ಲಂಜಿ 28 ತಾರೀಕದ ಗುರುವಾರದಾನಿ ಆಟಿ ಅಮಾವಾಸ್ಯೆ ಕಾರಿಂಜ ಕ್ಷೇತ್ರದ ವಿಶೇಷವಾಯಿನಿ ಒಂಜಿ ಜಾತ್ರೆ ಎಂದೇ ಪನೊಲಿ. ಈ ಜಾತ್ರೆಗೆ ಕಾರಿಂಜೇಶ್ವರ ತುಳು ಏರು ಪೂರ ತುಳುವೇರುಳ್ಳೆರ ಪೂರ ಬರ್ತದೆ ಒಂಜಿ ಆಟಿ ಅಮಾವಾಸ್ಯದ ಒಂಜಿ ಹಿಂದೇನೆ ತೀರ್ಥ ಸ್ನಾನ ಮಲ್ತದೆ ಮಾತೆರ್ಲ ಈ ಆಟಿ ಅಮಾವಾಸ್ಯದ ಆಚರಣೆಗೆ ಒಂಜಿ ನಿಜವಾಯಿನಿ ಅರ್ಥ ಕೊರಡೊಂದು ಮಾತಾ ತುಳುವ ಬಂದ ಲೆಕ್ಕ ಭಕ್ತಿ. ಮಾತೆಗಳ ನಮಸ್ತೆ. ನಾನು ಪ್ರಕಾಶ್ ಮಧ್ವ, ಶಿವಾಜಿ ಬಳಗದ ಗೌರವಾಧ್ಯಕ್ಷರ ಮಾತನಾಡಲಿದೆ. ಮಹತೋಬಾರ ಶ್ರೀ ಕಾರಿಂಜೇಶ್ವರ ದೇವಸ್ಥಾನದ ಆಟಿ ಅಮಾವಾಸ್ಯೆ ಒಂದೇ ಬರ್ಪಿನ 28 ತಾರೀಕದಾನಿ ಗುರುವಾರ ನಡಪರಂಡು. ಈ ನಮ್ಮ ತುಳು ಸಂಸ್ಕೃತಿಗೆ ನಿಖಿಲ ಮಾತಿನ ಬೆಂಬಲದೊಟ್ಟಿಗೆ ಈ ಕಾರಿಂಜೇಶ್ವರನ ಆಶೀರ್ವಾದ ಪಡೆದ ಬಂದು ಸಮಸ್ತ ಹಿಂದೂ ಬಾಂಧವರಿಗೆ ಶಿವಾಜಿ ಬಳಗದ ಮೋಕದ ಲೆಪ್ಪಲೋಣಿ ಅನ್ಕೊರಂದಲೆ ನಮಸ್ತೆ. ಆಟಿ
ಆಟಿ ತಮಸೆ ಬಂಡ ದಾದ ಬಂಡ ತುಳುನಾಡಿಗೆ ಒಂಜಿ ಪರ್ಪಸ್ ತುಳುನಾಡಿಗೆ ದಾಯ ಬಂಡ ಪುಲ್ಯಕಾಂಡೆ ಬೇಗ ಈ ಕೃಷಿಕರ್ನಕ್ಕಳು ತುಂಬದ ಕಲಡು ಬೇಗ ಒಂಜಿ ಮೂಜರ ಗಂಟೆಗೆ ಲೆಕ್ಕದು ಪೂರ ತನ್ನ ಕೃಷಿ ಮಲ್ತಿನ ಕಂಡಲೆಡು ಪೂರ ಕಲ್ಲಿನಡ್ದು ಪೂರ ಅವು ಆಯಿ ಬುಕ್ಕ ಪಾಲೆದ ಕೆತ್ತದ ಬೋದು ಪಾಲೆಡ್ದ ಮರಡ್ದು ಕೆತ್ತೆ ಕಣತ್ತು ಬತ್ತು ಇಲ್ಲಲ್ಕೊನತ್ತದು ಐನು ಬೆಲ್ಲ ಬಾದ್ದು ಐನು ಕಡೆದು ಐತ ಕಷಾಯದ ಎತ್ತದು ಪರ್ದು ಅವೇಡ್ದು ಬುಕ್ಕ ಈ ನಮ್ಮ ಕಾರಂಜ ಕೆರೆಟ್ ಬರ್ತದೆ ಮೀದು ಕಾರಂಜ ದೇವರನ್ನ ದರ್ಶನ ಮಲ್ತ ಪೋಪು ದುಂಬುಡು ದಿಂಚೆಲ್ಲ ಬತ್ತು ಒಂಜಿ ಸಂಪ್ರದಾಯ ಅಂಚನೆ ಈ ಪರ್ಬ ಈ ಆಟದ ಅಮಾವಾಸ್ಯೆ ಬಂಡ ನಮ್ಮ ಈ ಕಾರಂಜ ಕ್ಷೇತ್ರ ಒಂಜಿ ವಿಶೇಷವಾದ ದಿನ ಅಡಲ್ಲ ನಮ್ಮ ತುಳುನಾಡಿಗೊಂದು ಒಂಜಿ ಪರ್ಬದ ದಿನ. ಸೊ ತುಯ್ಯರತ್ತ ಫ್ರೆಂಡ್ಸ್ ಒಂದೊಂದು ಎಲ್ಲಿಯ ವಿಡಿಯೋ ಎಂಚ ಪುರ ಸಿದ್ಧತೆಯನ್ನು ನಿಖಿಲ್ ಬರೋಲಿಯ ಅವನ ಬಗ್ಗೆ ಡೀಟೇಲ್ಸ್ ನಿಕ್ಲಿಗೆ ನಾನು ತೆರಿಪವರ ಪ್ರಯತ್ನ ಬತ್ತೆ. ಸೊ ನಾನೊಂಜಿ ಮಲ್ಲ ವೀಡಿಯೋಲ ಬರ್ಕೊಂಡು ಆಟಿ ಅಮಾವಾಸ್ಯೆ ದಾನಿಲ್ಲ ವೀಡಿಯೋ ಮಲ್ಪೇನು. ಸೊ ಐನ ವೀಡಿಯೋಗಳ ನಿಕ್ಲ ಸಪೋರ್ಟ್ ಇಂಚನೆ ಪಡು ಏರಲ್ಲ ಇನ್ನ ಯೂಟ್ಯೂಬ್ ಚಾನಲ್ನ ಸಬ್ಸ್ಕ್ರೈಬ್ ಮಲ್ತ ಜನ ದಯಮಲ್ತದ್ದು ಸಬ್ಸ್ಕ್ರೈಬ್ ಮಲ್ಪ್ಲೆ ನಿಖಿಲ್ ಮಲ್ಪಂಚಿನ ಸಬ್ಸ್ಕ್ರೈಬ್ ಇಂಕ್ ಮಸ್ತ್ ಹೆಲ್ಪ್ ಆಪನು ಅಂಚನೆ ಲೈಕ್ ಶೇರ್ ಮಾತೆರ್ಲ ಮಲ್ಪರ ಮರ ಕೊಡ್ಚಿ ಖಂಡಿತವಾದ ಮಲ್ಪ್ಲೆ. ಸೊ ನೆಕ್ಸ್ಟ್ ಬ್ಲಾಗ್ ಇರ್ತಿಕ್ಕ ನಮಸ್ಕಾರ. Have a nice day.